ವೃತ್ತಿ ಜೀವನ ಬಪ್ಪನಾಡು ಮೇಳ ಇದಕ್ಕೆ ವಾನಮ್ನೆಡು ಪೂರಕಾದಿತ್ತು ಹನ್ನೆರೆ ಮತ್ತೆ ಗೊತ್ತು ನೆನೆ ಕಡೆ ಸುರುಕು ಬಣ್ಣ ಅಂತೇನೆ ಪಪ್ಪನಾಡು ಮೇಲೋಗ್ಯಾನ ಬಣ್ಣಗ ಮಸ್ತ್ ಸೋತುದಿತ್ತೆ ಪಪ್ಪನಾಡು ಮೇಲೋಗ್ಯಾನ ಬರ್ಪಣ ಬರ್ತರು ಮಸ್ತ್ ಸೋತುಕೊಂಡ ಸಾಲಾಡು ಮತ್ತಂತ ಮುರುಕುದು ಮಸ್ತ್ ಸೋತಿದ್ದೆ ಅಪಗ ಏನನೆ ಒತ್ತಾಯ ಮಲ್ತದ್ದು ಹನ್ನೆರನ ಒತ್ತಾಯಗೆ ಮೇಲೋ ಬರ್ತೀನಿ ಬರ್ಪುಣ್ಯ ಇಜ್ಜಿದ್ ಮಾಡಿತ್ತೆ ಒತ್ತಾಯಗೂ ಬರ್ತೇನೆ ಹಿಡಿದು ಬುಕ್ಕ ಎನ್ನ ಜೀವನನೇ ಬದಲಾಂಡ್ ಮಣ್ಣು ಜೀವನನೇ ಬದಲಾಂಡೆ ಅಂಚ ಬುಕ್ಕ ಅವೆ ಸುರು ತೋರ್ಸ ಒಂಜಿ ಚೂರು ಸುಂದರ ಬಂಗಾಡಿ ಬಣತ ಬಂಗಾರ ಇತ್ತದು ಅವೆಡ್ಡೆ ರೈಸದು ಪೋಯಿನ ವರ್ಷ ಬಣತ ಬಬ್ಬರಿಯ ಪ್ರಸಂಗ ಇತ್ತೇನೆ ಇಟ್ಲಂಚೇನೆ ಆ ಸರ್ತಿದ ವಿಷಯ ಮಂಡ ಮುಕ್ಳು ಮಾತ ನಾವರ ಗಂಗಣ್ಣೆ ಇತ್ತೀರಿ ಅಣ್ಣೇರು ಬುಕ್ ಅರ್ವದಾರು ಗುಡ್ಡಪ್ಪಣ್ಣೆ ಅಕ್ಳು ಮಾತ ಎಲ್ಲಿ ಅದು ಎನ್ನ ವೇಷನು ಮಲ್ತೀರಿ ಲಾಸ್ಟ್ ಒಂಜಿ ಐಟ್ ಎನ್ನ ವೇಷ ಒಂಜಿ 4 ಗಂಟೆ ಮುಗಿಯೊಂದಿತ್ತೇನೆ ಐಕ್ ಕೂಡ ಕುಳ್ಳುದು ಗೊರ್ಚವು ಬೋರ್ಡ್ ಬಂದು ಪಿರ ಮಂಗಳ ಮುಟ್ಟ ರಡ್ಡು ಸೀನಿ ಸೇರದು ಅಂಚ ಆನಿಡ್ದು ಕೆನ್ನೊಂಜಿ ಕತೆ ಬರಂಜಿ ಇದು ಬಂದಾಗ ಸುರುತ ಪ್ರಸಂಗ ಬನತ ಬಬ್ಬರಿ ಅಂದ್ರೆ ಆ ಸರ್ತಿ ಸಾಧಾರಣ ಆತೆ ಬನತ ಬಂಗಾರಲಾದಿತ್ತು ದುಂಬುದ ವರ್ಷದ ಪ್ರಸಂಗದ ಪುದರಡು ಅವು ಸುಂದರ ಬಂಗಾಡಿ ಅದ್ಭುತ ಮಲ್ತೊಂದಿತ್ತೆ ಆ ಹಿಡಿದು ದಾಲ ಕಮ್ಮಿ ಒಂದು ಲೆಕ್ಕ ದಿನೇಶನ ಮಲ್ತೆ ಆ ಪಾತ್ರ ಇದಾಗ ಒಂದು ಚಾಲೆಂಜ್ ಆಗಿತ್ತು ಚಾಲೆಂಜ್ ಆದಿ ಅವು ಸುರುಕ್ ಮಂಡ ಆಗಸ್ಟ್ 15 ಸ್ವಾತಂತ್ರ್ಯ ದಿನ ತಾನೆ ಪಂಜ ದೇವಸ್ಥಾನ ಗುಡ್ಡಪ್ಪಣ್ಣೆ ಆಟೋ ಗೊತ್ತೊಂದಿತ್ತೆ ಐತೆ ರೀತಿ ಅಕ್ಕನ ಮುಕ್ಕಳ ಸುಂದರಣ್ಣ ಅದನಂಚೂರು ಸಮಸ್ಯೆ ಅದಾರ ಬರ್ಪುಜಿನ್ ಮಂಡ್ಯರಿಗೆ ಅಪ್ಪಗ ಆನಿ ಒತ್ತಾಯಗೂ ಆ ಆಟೋಗೆ ನಾನು ಏನು ಮಾಡ್ತೀನಿ ಲೈಕ್ ಮತ್ತ ಬೇರೆ ಕಾರಣ ಮತ್ತ ಕೆಲವು ಬುಕ್ ಒಂಚೂರು ಕೆಲವೊಂದು ಜನ 1-2 ಜನ ಫೋನ್ ಬತ್ತಿತ್ತು ಈ ಒಂಜಿ ಜನ ಫೋನ್ ಮಲ್ ಪಂಡಿದಿತ್ತೀರಿ ಇದು ಪೋಡ್ ಚೆಂಚ ಬೋಪ ತುಕ್ಕ ಆ ತರ ಬಾತೇರಿದಿತ್ತೀರಿ ಅಪ್ಪಗ ಬೇರೆ ಪಂಡೆ ಅನ್ನೇರಿಗೆ ಯಾರು ಪಂಡೇರು ಈ ಬಲ್ಲ ಈ ಪಿದಾಡಿ ಇಲ್ಲ ಹಿಡಿದು ಬಿದ್ದಾಡಿ ಬುಕ್ಕ ತುಕ್ಕ ಅಮ್ಮಲ್ಲ ದಾದಾಪನ ತುಕ್ಕ ಹಿಡಿದು ಬುಕ್ಕ ಫೋನ್ಗಳು ಅಂಚೇನೆ ಕೂಡ ಕೆಲವು ಜನ ಮಾನಸಿಕವಾದ ಕೆಲವು ಇದು ಮಲ್ಪರಿದಿತ್ತೀರಿ ನಾನು ಇರೇನು ಸೆಲೆಕ್ಟ್ ಹಾಕೊಂಡು ತೂಕಂದು ಬಂದು ಲೈದಿನ ಹಾಕ್ಲಿ ಏನಕ್ಕೆ ಪಂಡೆ ಸೆಲೆಕ್ಟ್ ಆಯ್ಕಿನೇ ಇದ್ದೆ ತೊಂದರೆ ಜಂಕ್ ನಿಜವಾದ ಪೋಯರ ಮನಸ್ಸಿಜ್ಜಿ ಬೊಕ್ಕ ಆನಿದ ಒಂದು ವಿಶೇಷತೆ ಎಂಜಿನ ಮಂಡ ಯಾನು ರಂಗಸೊಲಗು ಎನ್ನ ವೇಷ ಪೊಗ್ಗುನಗ ಚೌಕಿಡು ಒಂಜಿ ಜನ ಲತ್ತಿಗೇರಿ 66 ಸಮೇತ 66 ಮತ್ತೆ ಇಜ್ಜಿನ ದುಕ್ಕೋರಿನ ವೇಷ ಪೊಗ್ಗುನ ತೂಪಿಗೇರಿ 66 ಸಮೇತ ಎನ್ನ ವೇಷ ಪೊಗ್ಗುನಗ ಅಲ್ಪ ಬರ್ತದೆ ಚೌಕಿದ ಬರಟಂತೂ ತೂನಿತ್ತೆ ಪ್ರತಿವರಿಲ್ಲ ಅನ್ನೇರ್ನಕ್ಳು ಪ್ರತಿವರಿಲ್ಲ ಅಂಚ ಪೋಡಪದವು ಬೊಕ್ಕ ಅರುವ ಒಂಜಿ ಕಾಂಬಿನೇಷನ್ ಜನಕ್ಲ ಒಂಜಿ ನಿರೀಕ್ಷೆದ ಎಂಚ ಅನುಭವ ಮಸ್ತ್ ಕಲ್ತದೆ ಅರ್ವದಾರ ಎನ್ನ ವೇಷ ನಿಜವಾದ ಎಂಗೊಂಜಿ 4 ಜನಕ್ಕೆ ಗುರ್ತಾವಡ ನನ್ನ ಕಾರಣ ಉಂಡ ಒಂಜಿನೇದು ಬಪ್ಪನಾಡ ಮೇಳ ಎರಡನೇದು ಅರ್ವದಾರು ಮಸ್ತ್ ಮಾಡ್ತೇವೆ ಬಗ್ಗೆ ಕೆಲವು ಪ್ರತಿಯೊಂದು ಸೀನ್ ಇಡ್ಲ ಸಂಭಾಷಣೆಗೆ ಪೂರ ಸಂಭಾಷಣೆ ಮತ್ತು ಆರ್ಯ ಕೆಲವುದ ಒಂಜಿ ಪ್ರಸಂಗ ಕೂಡ ಎಂಕ್ಲ ಅಮ್ಮೇರಿನ ಮಗ ಕೆಂಚ ಪುದಾರ ದೀಪ ಬಾಲಕ ಕೆಂಚ ಪುದಾರ ದೀಪ ಕೊರಗಪ್ಪೆ ಆ ಒಂಜಿ ದೃಶ್ಯ ಉಂಡತ್ತ ಎನ್ನ ಲೆಕ್ಕಡು ತುಳು ಯಕ್ಷಗಾನ ಪ್ರಪಂಚದ ಹೈಯೆಸ್ಟ್ ವ್ಯೂಸ್ ಆಯ್ನ ಒಂಜಿ ದೃಶ್ಯ ಯೂಟ್ಯೂಬ್ ಬಾಲೆ ಭಗವಂತನ ಅಕಲ್ನ ಸಂಭಾಷಣೆ ಬಾರಿ ಬರ್ಲು ಅನ್ನೇರು ಅರಸು ಯಾನು ಪಿರವಡು ದಿಪ್ಪೆ ನಾವು ಅದ್ಭುತ ರಡ್ಡು ನ್ಯಾಯವಾದಿನಕ್ಲು ಒಂಜಿ ಮೇರ್ನ ಪರವಾದ ಎನ್ನವು ಬುಕ್ಕ ಮೇರ್ನ ಮೆಗ್ಗಿನ ವೇಷದ ಪರವಾದ ಅರ್ವದಾರ್ನ ಬತ್ತದಿಂಚ ಕುಲೊಂದು ಬಾತೇರ ನಾವು ಐಟ್ ಅವು ಏನು ಸುರುಕೊಂಜಿ 2 ಸಾರಿ ಆ ಡೈಲಾಗ್ ಬನ್ಪುನ ಬೊಡ್ಚ ಅಂತ ಬುಕ್ಕೊಂಜಿ ದಿನ ರವಿಯನ್ನೆಲ್ಲ ಬತ್ತೇರಿ ರವಿಯನ್ನ ಬತ್ತದು ಪಾತೇರಿ ಪಾತೇನ ಗಂಚಿನ ಪಲ್ಲ ಮರ ಈ ಉಳ್ಳಾಡಿದೆಲ್ಲ ಬನ್ಪುನತ್ತ ರಂಗಸಲೋಡು ಬನ್ಪುನತ್ತ ಪಲ್ಲ ಮಂದು ಬಾರಿ ಮಾಡಿ ಎನ್ನ ಲೆಕ್ಕಡದು 20 ಲಕ್ಷ ಮುಟ್ಟ ಎತ್ತು